ಸ್ಟಾರ್ಟ್ ಮಾಡಿ. ಹಾಯ್ ಗಾಯ್ಸ್, ಇನಿ ನಾನು ಅಷ್ಟೊಂದಿಲ್ಲ ಉಂಟು ಸ್ಟಾಪ್. ನಮ್ಮ ಪಾಂಡಲಾಗಿದ್ದು ಬೆಚ್ಚ ನೀರು ಪಾಡೇದು ಚೌಳಿ ನೀರು ಮೋನೆ ಪಾಠ ಮೋನೆ ಕಾಂತಿ ಊಟ ಆಗುದು ಕಾಂತಿ ಪಾಠ ಡ್ಯೂಟಿ ಮುಗಿ ಕೂತ್ಕೊಳ್ಳಿ ಎಲ್ಲ ಒಂದು ಸೈಡ್ ಸಿಂಪಲ್ ತೋಜಿ ಮಸ್ತು ಮಂದು. ಫೈನಲಿ ಕತ್ತಿ, ಇದಕ್ಕೆ ಪಂಚಜೆಪ್ಪರೆ ಬೇಕಾಗಿರುವ ಸಾಮಗ್ರಿಗಳು ಕತ್ತಿ ಬೊಕ್ಕ ನಮ್ಮ ರಡ್ಡು ಕೈಬೋದು. ಸೂರ್ಯ ಕೊಟ್ಟು ಕೆಲವು ನಮಕ್ ಬೆಪ್ಪೆ ರಾವಣೆ ಕ್ರಮ ಕೊಟ್ಟು ಯೂಸ್ ಮಾಡ್ಕೊಡು ಮಲ್ಲ ಕೊಟ್ಟುಡು ದುನ್ನ ಹಾಕೊಂಡು ಎಲ್ಲ ಕೊಟ್ಟು ಫೈನಲಿ ಈತ್ ದೆತ್ತೆ ಯಾವು ಇನಿಕ್ ಇತ್ತೆ ಇದೇ ನಮ್ಮ ಶೋಕ್ ಮಂತ್ ದೆಕ್ಕೋಡು. ಶೋಕ್ ಮಂತ್ ಸ್ವಲ್ಪ ದೆಕ್ಕೆರ ಹಾಪುನಗ ನೀರಿಡಂತ ಹಾಕುಜಿ ತೋಡ್ದ ನೀರಿಡು ದೆಕ್ಕಣ ಬೇಗ ನೆತ್ತ ಕೂರೆ ಹೋಗ್ಕೊಂಡು ಬಲೆ ಅನಿಸ್ಲಿಕ್ಕೆ ನಮ್ಮ ತೋಡ್ ತೋಡ್ತಾರೆ. ಬಾರಿ ಶೋಕದ ತೋಡಲು ಇದು ವರ್ಷದ ಟೈಮ್ ನೀರು ಹೋಗ್ತೀನಿ ನೆತ್ತ ಸ್ಪೆಷಾಲಿಟಿ ದಾದಪ್ಪನಾಗ ವರ್ಷದ ಟೈಮ್ ಮಾತ್ರ ತೋಡು ನೀರು ಹೋಗ್ತೀನಿ, ಬಾಕಿದ ಟೈಮ್ ನೀರು ಹೋಗ್ತೀನಿ. ಇದು ಒಂಥರ ಸೂರ್ಯರೆ ನಮ್ಮ ಮಡಿಕೆ ಕಡೆಯದ ಕೋಡು ನೀರು ಚಿಕ್ಕಿತ್ತು ಡ್ಯಾಪಣ್ಣು ಅಂಚಿನ ನೀರು ಮಸ್ತ್ ಎಡ್ಡೆ ನೀರು ನೇತ್ರಾವತಿಗೆ ಸೇರ್ಮಲ್ಸಿನ ನೀರು. ಯಾನು ಚಪ್ಪಲ್ ಪಾಡ್ರ ಬಲ್ಲಿದಾಯ ಪನ್ನಗ ಚಪ್ಪಲ್ ಪಾಡುಂಡ ಕುಪ್ಪೇರು ನೀವು ತೋಲಿ ನನ್ನ ಚಪ್ಪಲ್ ಪಾಡ್ ನಾನು ಡ್ಯಾಪಣ್ಣ ಚಪ್ಪಲ್ ಜಾರುಡು ಅದಕ್ಕೋಸ್ಕರ ನಿತರ್ವೆ. ಕೆಲವರು ಪಂಪೇರು ಎಂಕಿ 7 ಜನ್ಮ ತೋಜು ನಿಕ್ಲಿ 7 ಜನ್ಮ ತೋಜು ನಿಕ್ಲರ ತೋಡ್ದಂಚಿ ನಮ್ಮ ತೋಡ್ದಂಚಿ ಬತ್ತದ ನಿಕ್ಕು ನಿತರೋಡು ಫೈನಲಿ ಮಾತ ಬೇಲೆ ಆಂಡ್ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಆತ್ನೆಂಟ ನೆಕ್ಸ್ಟ್ ವಿಡಿಯೋಗು ಬರ್ಪುನೊಟ್ಟಾನಿಕಲ್ ಸಬ್ಸ್ಕ್ರೈಬ್ ಮಂತಿಜಿನ ಸಬ್ಸ್ಕ್ರೈಬ್ ಇತ್ತೇನೆ ಮನ್ಪ್ಲೆ ಫ್ರೆಂಡ್ಸ್ ಫ್ಯಾಮಿಲಿಗೆ ಮತ್ತು ಶೇರ್ ಮನ್ಪ್ಲೆ ವೀಡಿಯೋಸ್ ಡೈಲಿ ತೂವೋದು ಪ್ಲೇ ದಯಪಂಡ ಒಂಜಿ ಕಾಮಿಡಿ ವೀಡಿಯೋಸ್ ಉಪ್ಪುಂಡು ಈವನ್ ಇನ್ ಡ್ಯಾನ್ಸ್ ವೀಡಿಯೋಸ್ ಉಂಡು ಅಂಚನೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಶುಭರಾತ್ರಿ, ಗುಡ್ ನೈಟ್, ಲವ್ ಯು ಆಲ್.